ಗುಡ್ ಮಾರ್ನಿಂಗ್. ಇನಿ ಎಂಕ್ಲೆಗ್ ನೀರು ದೋಸೆ ಗೊಂಜಿ ಸ್ಪೆಷಲ್ ಚಟ್ನಿ ಮನ್ಪೆ ಚಟ್ನಿ ಅನ್ನು ತೋಜ್ಪಾವೆ. ಮೂಲು ಅಂತೆ ಬಾದಾಮ್ ಜಾಸ್ತಿನೇ ಬೊದುಲರೆ ಪಾಡ್ದಿತ್ತೆ. ಬಾದಾಮ್ ಮಿಲ್ಕ್ ಮಲ್ಪುಗ ಬಂದು ಬಾದಾಮ್ ಮಿಲ್ಕ್ ಮಲ್ಪುನ ರೀಸನ್ ಆದ ಪಂಡ ಮೂಲು ಬಾದಾಮ್ ಮಸ್ತ್ ಇತ್ತುಂಡು. ಈಗ ಒಂತೆ ಮುಗಿಪ್ಪುಗ ಬಂದು ಇಜಿನ ಸಮ್ಮರ್ ಸೀಸನ್ ದಾಂಡ ಬಾದಾಮ್ ಡ್ರಿಂಕ್ ಮನ್ಪುಂಡು. ಅಂಚೆ ಯಾನು ವಿಂಟರ್ಡ್ ಬಾದಾಮ್ ಪೇರ್ ಮಲ್ತೊಂದುಲ್ಲೆ ಅವು ಎಂತ ಬೇಗ ಮುಗ್ಗ್ಯಾಡು ಪಂದೊಂದು ಒಂದು ಲಾಸ್ಟ್ ಈ ಸಲ ಹತ್ತು ಲಾಸ್ಟ್ ಮಂತ್ಡ್ ಕಂದಿನ ಬಾದಾಮ್ ಅಂಚೆನೆ ಒರಿದಿತ್ತು. ಆಯುಷು ಕಾಂಡೆ ತಿನಿಯರ ಭಾರಿ ಲೇಜಿ ಮನ್ಪು ಯಾನು ಆರು ಮಾತ್ರ ತಿನ್ಪುನು. ಅಂಚ ಮುಜಿ ತಿಂದು ಏಪ ಮುಗ್ಗ್ಯಾರ ಜಾಸ್ತಿ ತಿನ್ರೆಲ್ಲ ಬಲ್ಲಿ ಮೂಜಿ ಹತ್ತನ ನಾಲ್ ಐಡ್ ಜಾಸ್ತಿ ತಿನ್ರೆ ಬಲ್ಲಿ ಅಂಚ ಎಂತ ಪೇರ್ ಮನ್ಪುಗ ಬಾದಾಮ್ದ ಅಂದು ಒಂದು ಈ ಮಂತ್ ತಿಂದಿನ ಬೊಕ್ಕ ಬಿಗ್ ಬಜಾರ್ಡ್ ಒಂದು ಬ್ರ್ಯಾಂಡ್ ಎಲ್ಲ ಚೇಂಜ್ ಆತನ ದುಂಬುದ ಬ್ರ್ಯಾಂಡ್ ಬರೊಂದಿಜ್ಜಿಗೆ ಏನಾಗ ಕಂಪನಿ ಬಂದ್ ಆತನ ಪನ್ಪೇರು ಅಂಚ ತಿಕ್ಕಿನೇನು ಕನೋಡ ಹಾಪುದು ಅಂಚ ಅಂದು ಸ್ಪೆಷಲ್ ಚಟ್ನಿ ಮನ್ಪುನು ಎಂಚ ಬಂದು ತೂಕ ಒಂಚೂರು ತಾರೈ ಈತ್ ಚಟ್ನಿ ಬೋಡು ಆತ ತಾರೈ ದೊಡ್ಡಲ್ಲ ಎಂಕ್ಲೆ 3 ಜನಕ್ಕೆ ಯಾವು ಈತ್ ಚಟ್ನಿ ಒಂಜಿ ಗಡಿತ ಒಂತೆ ಪೆರೆ ಒಂದೆ ನೆಕ್ಕಿತ್ತೆ ಕಡ್ಲೆ ಸಲೈ ಕಡ್ಲೆ ಬಂಪೇರು ಕನ್ನಡ ಪುಟಾಣಿಂದು ಬಂಪೇರು ಅವು ಒಂಜಿ 2 ಸ್ಪೂನ್ ಪಾಡಂಗ ಬೊಕ್ಕ ಒಂಜಿ 4 ಕೊರಂಟು ಗೇರು ಬೀಜ ಬೊಕ್ಕ ಒಂಜಿ 2 ಎಸಳು ಬೊಲ್ಲೊಲಿ ಒಂಜಿ ತುಂಡು ಶುಂಠಿ ಅಂಚೆನೊಂಜಿ 1/4 ನೀರುಳ್ಳಿ ಮಲ್ಲಾಂಡ ಎಲ್ಯಾಂಡ ಅರ್ಧ ಬೊಕ್ಕ ಖಾರ ಏತು ಬೋಡು ಆತು ಕಾಯಿ ಮುಂಚಿ ಖಾರ ಇಜ್ಜಿ ಅಂಚೆಯನ್ನು ಮೂಜಿ ಪಾಡೊಂದುಲ್ಲೆ ಬೊಕ್ಕ ಉಪ್ಪು ಬೊಕಂದೇಕ ಪುಳಿ ಬೋಡು ಒಂದಿಜ್ಜಿ ಪುಳಿ ಪಾಡ್ಜಿನಲ ಆಪುಂಡು ಅಂಚಲ ಪಾಡು ನಾಡ ಒಂಜಿ ಚೂರು ಒಂಜಿ ಇತ್ತು ಮಲ್ಲ ಒಂಜಿ ಕಡ್ಲೆದಾತು ಮಲ್ಲ ಪುಳಿ ಪಾಡೊಂಡ ಯಾವು ಪುಳಿ ಪಾಡ್ಜಿನಲ ಸೋಕಾಪುಂಡು ಪುಳಿ ಪಾಡೋಡೆ ಬಂದಿಜ್ಜಿ ನಾನೊಂಜಿ ಚೂರು ಕಡ್ಲೆದಾತು ಮಾತ್ರ ಪುಳಿ ಪಾಡೋದ ನಾನಂದೇನು ನನ್ನ ಕಡೆ ಅವನ್ಗ ಸಣ್ಣ ಕಡೆಯರ ಬಲ್ಲಿ ಚಟ್ನಿ ಒಂತೆ ತರಿ ಇಪ್ಪೊಡು ಅವೇ ಟೇಸ್ಟ್ ಹೋಟೆಲ್ ಪುರ ಎಂಚೊಂಡು ನಿಕ್ಕು ತೂದಿಪ್ಪರು ಅಂಚೆ ತರಿ ಕಡೆತೆ ಸಣ್ಣ ಕಡೆ ತೂಜಿ ಇತ್ತಂದೆ ಕೊಂಜಿ ಒಗ್ಗರಣೆ ಮಲ್ತೊಂಡಾಂಡು ಚೂರು ಸಾಸೆನಿ ಚೂರು ಉದ್ದಿನಬೇಳೆ ಚೂರು ಉದ್ದು ಸಲೈ ಚೂರು ಕಡಲೆ ಸಲೈ ಬೇಸೊಪ್ಪು
ಗಟ್ಟಿ ಚಟ್ನಿ ಬೋಡಾಂಡ ಇಂಚೆನೆ ದೆತ್ತೊರೊಲಿ ನೀರು ದೋಸೆಗೊಂತೆ ನೀರು ಚಟ್ನಿ ಬೋಡ ಅಪ್ನೆ ಅಂಚೂರು ನೀರು ಪಾಡೋನ್ವೆ ಒಂತೆ ನೀರು ಪಾಡೋನ್ವೆ ಜಾಸ್ತಿ ಹತ್ತು ಯಾನು ಜಾಸ್ತಿ ದೇಪಲ ಬೆಲ್ಲದ ಚಾ ಮನ್ಪುನು ಇನಿ ಸಕ್ಕರೆ ಶುಗರ್ದ ಚಾ ಮಲ್ತೊಂದುಲ್ಲೆ ಅಪರೂಪಗ್ ಸಕ್ಕರೆ ಪಾಡ್ನು ಯಾನು ಜಾಸ್ತಿ ಅದು ಬೆಲ್ಲನೇ ಪಾಡ್ನು ಬೆಲ್ಲ ಹೆಲ್ದಿ ಐಕೋಸ್ಕರ ಸಕ್ಕರೆ ಆಯ್ನಾತ್ ಕಮ್ಮಿ ಯೂಸ್ ಮಂತುಂಡ ಎಡ್ಡೆ. ನೀರು ದೋಸೆಲ ಚಟ್ನಿಲ ರೆಡಿ ನೀರು ದೋಸೆ ಲಂಚನೆ ಮಸ್ತ್ ತೆಲುಪಾದ್ ಮಂತದೆ ಈ ಮೇಟು ಪತ್ತು ನಾ ಮೇಟು ತೋಜು ನಂಚ ಹಾಯ್ ಕಾಂಡರ್ದ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮನ್ಪೆರ ಆಯ್ಜಿ ಇತ್ತೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಎಂಕುಲು ಪರ್ಚೇಸ್ ಪೋದಿತ್ತ ಇನಿ ಅಮಸರ ಅರ್ಜೆಂಟ್ ಪಿದಾಡ್ದು ಪೋಯಿನಿ ಅಟಿಲ್ಲದ ಆಲ ಮಲ್ತಿಜಿ 11 ಅರೆಕ್ ಪೋತ ಅಂಚ ಅಟಿಲ್ ಬುರದ ಆಲ ಮಲ್ತಿಜ್ಜ ಸೀದಾ ಪೋಯಿನೆ ನಮ್ಮನೆ ಹೋಟೆಲ್ ಉಂಡತೆ ಹೋಟೆಲ್ಗೆ ಒನಸು ಪೋಯಿನಿ ಅಂಚ ಪರ್ಚೇಸ್ಗೆ ದಾಯ ಪೋಯಿನಿ ಪರ್ಚೇಸ್ ದಾದ ಪುರ ಕಂತೆ ಯಾನೊಂಜಿ ಮಸ್ತ್ ದಿನಡ್ದಿಂಚಿ ಆಸೆ ಮಲ್ತೊಂದಿತ್ತೆ ಕನೋಡು ಪಂದು ಎನ್ನೊಂದಿತ್ತೆ ಅವೇನು ಕನೇರೆ ಪೋಯಿನಿ ಯಾನು ಅಂಚೆ ಕಂತೆ ಅವು ದಾದ ಪಂದು ಬೊಕ್ಕ ತೋಚ್ಪಾವೆ ದಾದ ಆಸೆ ದಾದ ಕಂತೆ ಪಂದು ಓಕೆ ಇದೆ ಎಂದೈಕ್ ಗಿಡಕ್ಕೆ ಪುರ ನೀರು ಪಾಡೊಂದಿಲ್ಲ ಮುರಾಣಿ ನರ್ಸರಿ ಎಡ್ದು ಕಂತಿನ ಗಿಡಂದು ಒಂಥರ ಆರೆಂಜ್ಲ ಎಲ್ಲೋಲ ದಾಸವಾಳವು ದೆನ್ನ ಪುದೀನ ಗಿಡ ಪುದೀನ ಮಸ್ತ್ ಆತು ಪುದೀನ ಇದು ಪೂರ ಪುದೀನನೇ ನರ್ಸರಿ ಇಡ್ದು ಕಂದಿನ ರೋಸ್ ಪ್ಲ್ಯಾಂಟ್ ಡಬಲ್ ಕಲರ್ ಪ್ಲ್ಯಾಂಟ್ ಅಂಚನೆ ಬನ್ನಾಗ ಸೊಪ್ಪು ಕಣದೆ
ಫ್ರೆಶ್ ಸೊಪ್ಪು ತಿಕ್ಕೊಂಡು ಪಾಲಕ್ ಬೊಕ ಸಬ್ಬಸಿ ಅಂಚ ಈ ಪಾಲಕ್ಲ ಸಬ್ಬಸಿಲ್ಲ ಒಟ್ಟಿಗೆ ಸೊಪ್ಪು ಮಲ್ಪ ಬೊಕ ಬೆಂಡೆಕಾಯಿ ಸಾರು ಆವಡು ಇನಿ ಬೆಂಡೆಕಾಯಿ ಸಾರ್ಲ ಸೊಪ್ಪುಲ ನಾನು ಅಟ್ಟಿಲ್ಲ ಆವೋಡು ನಾನು ಉಪ್ಪೊಂಜಿ ಕುಕ್ಕರ್ ದೀದು ಬಿಡ್ತೆ ಕುಕ್ಕರ್ ಪಂಡ ಉತ್ಕರಿ ಬೊಕ್ಕ ಬಂದು ಕುಕ್ಕರ್ ದೀಪುನು ತೋಚ್ಪ ಇಂಚ ನೆತ್ತಲ ದೀದು ಬಿಡ್ತೆ ನನ್ನ ಸೊಪ್ಪು ಸಾರು ಕಜಿಪ್ಪು ಆವೋಡು ಓಕೆ ಬೊಕ್ಕ ಒನಸ್ ಪೂರ ಆಯ್ ಬೊಕ್ಕ ಒನಸಾಯಿ ಬೊಕ್ಕತ್ತು ಇತ್ತೆ ಬಯ್ಯದ ಪೂರ ಆಯ್ ಬೊಕ್ಕ ಯಾನ್ ತೋಚ್ಪಾವೆ ನಿಕ್ಲೆಗ್ ದಾದ ಕಂದಿನಿ ಪಂದು ಬೊಕ್ಕ ಅವೊಂಜಿ ಕಂದಿನಿ ಮಾತ್ರ ಐಕೊಂಜಿ ಪ್ಲ್ಯಾನ್ ಮಂದೆ ಆ ಪ್ಲ್ಯಾನ್ ದಾದ ಪಂದು ಪೂರ ಬೊಕ್ಕ ಮನ್ಪೆ ಓಕೆ ಕನಕುಂದಾದ ಕಾಸ್ಮೆಟಿಕ್ಸ್ ఒక ಪ್ಯಾಂಟ್ ಆವಡಿತ್ತು ಶಾಲ್ ಆವಡಿತ್ತು ಅವು ನಿಮೇಜಿರಾಟ ಒಂದು ಸ್ಪೆಕ್ಸ್ ಕನ್ನಡಕ್ಕ ನಂದು ಗ್ಲಾಸ್ ಒಂದಿತ್ತೆ ಕನ್ನಡಕ್ಕ ಗ್ಲಾಸ್ ಒಂದಿತ್ತೆ ಆಗ ಹೋಗ್ಲ ಇಷ್ಟ ಆಯ್ಜಿ ಅವರ ಒಂಜಿ ಕಪ್ಪುದ ತೆತ್ತಿ ಕಂಡು ಅದು ಕನ್ನಡಕ್ಕ ಕಂಡು ದಿನಾಗ ಕಟ್ಟು ತಿರ್ತು ಉಂಡು ಜ್ಯುವೆಲರ್ಸ್ ಒಂಜಿ ರಿಂಗ್ ಕಂತೆ ಇಂಚಿನ ಜ್ಯುವೆಲರ್ಸ್ ಒಂಜಿ ಕ್ಯಾಲೆಂಡರ್ ಕೊರಿಯರ್ ಡಿಸೆಂಬರ್ ಅಪೂರ್ವ ಪೋಯಿ ಇರೇಗ ಎಂಕ್ ಯಾನಿ ಯಾನಿ ಉಂಗಿಲ ಆಸೆಡಿತ್ತೆಗೆ ಪಾಡೆ ಮಾತ್ರ ಇರ್ಬಾರ್ದು ಪಾಡೆ ಇರ್ಬಾರ್ದು ಸೆಕೆಂಡ್ ಮತ್ತೊಂದು ವರ್ಷ ಕಬೀರ ಏ ಅಂಚತ್ತೆ ಇದು ದತ್ತು ಒಂದು ಸೆಕೆಂಡ್ ಎಂಗೇಜ್ಮೆಂಟ್ ಸೆಕೆಂಡ್ ಇರ್ನೊಟ್ಟಿಗೆನಾ ಏತು ಮೂಜಿ ಜ್ಯುವೆಲರ್ಸ್ಗೆ ಪೋಯ ಅದ ಚುನ್ನ ಓಲ್ನ ತಿಕ್ಕಿ ಜಿಂಚುನ ಮೂ ಅದ ಚುನ್ನ ಸುರೂಟಜಿ ಪೋಯ ಅವಲ್ತ ಉಂದೆ ಎಡ್ಡೆತ್ತನ ಹಾಟ್ ಅಂಡ ಇದು ಶೋಕಿ ಜನ್ನ ಅದ ಚುನ್ನ ಸೆಕೆಂಡ್ ಗೆ ಪೋಯ ಅವಲಜಿ ಬಕ ಥರ್ಡ್ ಒನ್ ಟಿಕೆಟ್ ಅದ ಚುನ್ನ ಅಂದು ಸೆಕೆಂಡ್ ಹತ್ತು ನೂದತ್ತಿ ಏತು ಏಲ ಏಳೆಂಗೆ ಏಳು ಜನ್ಮ ನೊಪ್ಪುನು ಏಳು ಎಂಗೇಜ್ಮೆಂಟ್ ಆಡಲ್ಲಿ ಇರ್ನೊಟ್ಟಿಗೆ ನಾವಡು ಎಂಕ್ ಕೆಲವು ಕಾಸ್ಮೆಟಿಕ್ಸ್ ಕಂಡ್ರೆ ಮಸ್ತ್ ಪಿಂಪಲ್ ಬರುಡು ಅಂಚ ಅಂದು ಎರಿ ಟಾಪ್ ಒಂದು ಉಲ್ಟ ಬತ್ತನ ತೋಜಿ ನಾವು ಎರಿ ಟಾಪ್ ಒಂದು ಪಿಂಪಲ್ಸ್ ಎಡ್ಡೆ ಹಾಕೊಂಡು ಮಸ್ತ್ ಪಿಂಪಲ್ಸ್ ಬೂರ್ನಕಲು ಇನ್ನೇನು ಯೂಸ್ ಮಾಡ್ತಿಲ್ಲ ಮಸ್ತ್ ಯೂಸ್ಫುಲ್ ಒಂದು ಇವಾಗ ಕೆಲವು ಪುರ ಕಾಸ್ಮೆಟಿಕ್ಸ್ ಕಂಡ್ರೆ ನಂಚ ಪೋತೀನಿ ನಾರ್ಮಲ್ ಕಾಸ್ಮೆಟಿಕ್ಸ್ ಮತ್ತು ಪೂಜಾವಡು ಒಂದು ಇಜ್ಜೋಡು